ಪೂರಕ್ಲೆಲ್ಲ ಸೊಲ್ಮೆಲು ಯಾನು ಚಂದ್ರಿಕಾ ನಿಕ್ಲೆನ್ ಮಾತೆರೆಲ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ ಇನಿ ನಮ್ಮ ಸ್ಟಫ್ ಮಲ್ತ್ ಗುಲಾಬ್ ಜಾಮೂನ್ ಮಲ್ಪುಗ ಕಡೆ ಮುಟ ಸ್ಕಿಪ್ ಮಲ್ಪಂದೆ ತೋಲೆ ಅಂಚನೆ ನಿಕಲೆ ಗುಲಾಬ್ ಜಾಮೂನ್ ಇಷ್ಟನ ಪಂದ್ ಕಮೆಂಟ್ ಪಾಡ್ಲೆ ಗುಲಾಬ್ ಜಾಮೂನ್ ಮಲ್ಪೊಡ್ದುಂಬು ನಮ್ಮ ನಿಕ್ಕೊಂಜಿ ಸ್ಟಫಿಂಗ್ ಮಲ್ಪುಗ ತೋಲೆ ಈ ಸ್ಟಫಿಂಗ್ ಯಾನು ಕ್ಯಾರೆಟನ್ನು ಸಣ್ಣ ಪೆರೆದ್ಯು ಅಂದೆ ಒಂದು ಸಣ್ಣ ಪೆರೆವಡು ಆಯ್ನಾತು ಅವಿಡ್ ಬಕತೊಲೆ ಒಂದು ಸಣ್ಣ ಕಟ್ ಮಲ್ತಿವಂದೆ ಬಾದಾಮಿಲ ಬೀಜಲ ಒಂದು ಕ್ಯಾರೆಟ್ ಅಂತಲೇ ಇಂಚ ಎಲ್ಯ ಪೆರೆಪ್ಪುನೊಂಡತೆ ಐಟ್ ಸಣ್ಣ ಪೆರೆಂಡಾಂಡ್ ಮಸ್ತ್ ಮಲ್ಲ ಪೆರೆವರೆ ಬಲ್ಲಿ ನಮ್ಮ ಒಂದೇನು ಸ್ಟಫಿಂಗ್ ಮಲ್ಪರೆಂಡು ಅಂಚ ಬೊಕೆ ಅಂತಲೇ ಪ್ರೀಮಿಕ್ಸ್ ದೆತ್ತೊಂದೆ ಗುಲಾಬ್ ಜಾಮೂನ್ದ ಯಾನು ಒಂದೆರ್ ದುಂಬುಲ ಒಂಜಿ ಗುಲಾಬ್ ಜಾಮೂನ್ ಪೇರ್ದ ಪೊಡಿಟ್ ಇಂಚ ಮಲ್ಪುನೊಂದುಲ ವೀಡಿಯೋ ಅಪ್ಲೋಡ್ ಮಲ್ದೆ ಅವೆಲ್ಲ ಹೊರಪೊಡಂಡ ತೂವನ್ಲೆ ಇತ್ತೆ ಒಂದು ಯಾನ್ ಪ್ರೀಮಿಕ್ಸ್ ಇತ್ತಂಡು ಐಟೇ ಮಲ್ತು ತೋಜ್ಪೊಂದುಲ್ಲೆ ಐಕೆ ಯಾನು ಪೇರಲ್ಲ ದೆತ್ತೊಂದೆ ಸುರುಕು ನಮ್ಮ ಈ ಕ್ಯಾರೆಟ್ನ ಒಂತೆ ನೆಯ್ ಪಾಡ್ದು ಪೊತ್ಪುಗ ಒಂಜಿ ರಡ್ಡೆರ್ದು 3 ಚಮಚದಾತು ನೆಯ್ ಪಾಡ್ದು ಒಂದೇನು ಕ್ಯಾರೆಟ್ನ ನಮ್ಮ ಚೂರು ಪೊತ್ಪೊಡು ಎಲ್ಲಿಯ ಒಂಜಿ ಕ್ಯಾರೆಟನ್ನು ದೆತ್ತೊಂದೆ ಒಂದೇನೈತೆ ನಮ್ಮ ಒಂತೆ ಪೊಡ್ತು ತೊಲೆ ಪೊತ್ಪುಗ ಒಂದು ಪೊತ್ತುದ ಹಾಕಿನ ಒಂಜಿ ಚಮಚದಾತು ಸಕ್ಕರೆ ಪಾಡಿಯ ಮುಲ್ಪೆಯನ್ನು ಅಂಚನೆ 1.5 ಚಮಚದಾತು ಪೇರು ಪಾಡೊಂದುಲ್ಲೆ ನೆಕ್ ಜಾಸ್ತಿ ಬರ್ಚಿ 1.5 ಚಮಚ ಯಾವು ಅವೆಲ್ಲ ನೆಕ್ ಶೋಕು ಬೆರದು ಒಂಜಿ 2 ನಿಮಿಷ ಒಟ್ಟಿಗೆ ಫ್ರೈ ಮಲ್ಪುಗ ತುಲೆ ಇತ್ತೆ ಒಂದು ಆಂಡ್ ಒಂದು ಚಪ್ಪೆವರೆಗೆ ಒಂಜಿ ಪ್ಲೇಟ್ಗೆ ದೆತ್ತಿವನ್ಗ ತುಲೆ ಒಂದೆಂತ ಒಂಜಿ ಪ್ಲೇಟ್ಗೆ ದೆತ್ತಿವನಡು ಒಂದು ಚಪ್ಪೆ ಹಾಕಿನ ನಮ್ಮ ಸುರುಕೆ ಸಣ್ಣ ಕಟ್ ಮಲ್ತಿ ಒಂದಿನ ಬೀಜೆಲ್ಲ ಬಾದಾಮ್ ಒಂದೇನು ಪಾಡ್ಗ ಅಂಚನೊಂಜಿ 2 ಚಮಚದಾತು ಪೇರ್ದ ಪೊಡಿನ ಪಾಡ್ದು ಒಂದಿನ ಶೋಕು ಬೆರವಡು ಒಂಜಿ ವೇಳೆ ಪೇರ್ದ ಪೊಡಿ ಇಜ್ಜಿನ ಗುಲಾಬ್ ಜಾಮೂನ್ದ ಪ್ರೀಮಿಕ್ಸ್ ಪೊಡಿ ತಾವೆಲ್ಲ ಪಾಂಡ ಆಪುಂಡು ಇದು ತುಲೆ ಇಂಚ ನಮ್ಮ ಒಂದಿನ ಹದ ಮಲ್ತೊನಡು ಇದನ್ನೆತ್ತ ಎಲ್ಲೆಲ್ಲ ಉಂಡೆನು ಮಲ್ತು ರೆಡಿ ದಿವನ್ಗ ನಮ್ಮ ಫಸ್ಟಿಗೆ ತುಲೆ ಅಂತ ಮೀಡಿಯಮ್ ಮಸ್ತ್ ಮಲ್ಲ ಬುಡ್ಚಿ ಒಂಜಿ ಎಲ್ಯನೆ ಸೈಜ್ ಇಂಚ ಉಂಡೆನು ಮಲ್ತು ದಿಯೋಡು ನಮ್ಮ ಒಂದೇನು ಗುಲಾಬ್ ಜಾಮೂನು ಉಲೆ ಸ್ಟಫಿಂಗ್ ಮಲ್ಪರೆಂಡು ಅಂಚ ಇಂಚ ಪೂರ ಉಂಡೆಲೆಲ್ಲ ನಮ್ಮ ಸುರುಕು ರೆಡಿ ಮಲ್ತದು ದೀವನ್ಗ ತುಲೆ ಈತ ಉಂಡೆ ಆ್ಯಂಡ್ ಒಂಜಿ ಕ್ಯಾರೆಟ್ ಐತ ಮುಲ್ಪೆಯನ್ನು ಗುಲಾಬ್ ಜಾಮೂನ್ ಪ್ರೀಮಿಕ್ಸನ್ನು ಒಂಜಿ ಬೌಲ್ಗೆ ಪಾಡಿಯ ತುಲೆ ಈತ ನೆಕ್ ನಮ್ಮ ಒಂದೊಂತೆನೆ ಪೇರು ಪಾಡ್ದು ಕಲಪೊಡು ತುಲೆ ತಂಜಿ 4 ಚಮಚದಾತು ಪೇರಾವು ಒಂದೇನು ಪಾಡ್ದು ಬೆರವಗ ಒರಾನೆ ಪೂರ ಪಾಡೊಡ್ಚಿ ಪೇರು ಒಂತೆಂತೆನೆ ಪಾಡ್ದು ಕಲಪುಲೆ ದಯಪಂಡ ಬೊಕ ನೀರಾವು ಅಂಚ ಕಲತಿನ ಜಾಸ್ತಿ ನೀರಾವರೆ ಬಲ್ಲಿ ಒಂದು ಕಮ್ಮಿ ಆಂಡ್ ಬಂದು ಕೂಡ ಒಂಜಿ 2 ಚಮಚದಾತು ಪೇರು ಪಾಡೊಂಡೆ ಶೋಕು ಇಂಚ ಬೆರದು ನಮ್ಮ ಹಿಟ್ಟನ್ನು ರೆಡಿ ಮಲ್ತೊನಡು ತುಲೆ ಇತ್ತೆ ಹಿಟ್ಟಿಗೆ ಚೂರಿಯಾನ ಒಂತುಲೆ ಒಂಜಿ ಚಮಚದಾತು ಪೇರು ಒರಿಂಡ್ಲ 1 ಚಮಚ ನೆಯ್ ಪಾಡ್ದು ಒಂದೇನು ಹಿಟ್ಟನ್ನು ಬೆರದು ಒಂಜಿ 5 ನಿಮಿಷ ಮುಚ್ಚಲ ಮುಚ್ಚಿದೆ ನಮ್ಮ ದೀದು ಬಿಡೋಡು ಇಂಚ ಮುಚ್ಚಲ ಮುಚ್ಚಿದು ದೀದು ಬಿಡ್ಕ ಅವೆಡ್ ತುಂಬುತ್ತಲೇ ಮುಲ್ಪೆಯನ್ನು ಸಕ್ಕರೆದ ಪಾಕಲ್ಲ ಮಲ್ತೊಂದುಲೆ ಸಕ್ಕರೆ ಐಕ ಗುಲಾಬ್ ಜಾಮೂನ್ಗೆ ಐಕ 2 ಕಪ್ ಸಕ್ಕರೆಗೆ 2 ಕಪ್ ನೀರು ಪಾಡಿ ಅವು ಕಪ್ಪಡು ನಿಗಳು ಸಕ್ಕರೆ ತೊಂಬರ ಅವೇ ಕಪ್ಪಡು 2 ಕಪ್ ನೀರು ಪಾಡ್ದು ಒಂದೇನು ಸಕ್ಕರೆ ಕರ ನೆಟ ನಮ್ಮ ಇಂಚ ಒಂದೇನು ತಿರ್ಗಾ ಒಂದಿಪ್ಪೊಡು ಇಂಚ ತಿರ್ಗಾ ಒಂದಿಪ್ಪೊಡು ಸಕ್ಕರೆ ಕರಗಿನ ಬೊಕ್ಕ ನಮ್ಮ ನೆಕ್ ಏಲಕ್ಕಿ ಪಾಡ್ಗ ಏಲಕ್ಕಿಂತಲೇ ಪಾಡೊಂದುಲ್ಲೆ ಮುಲ್ಪ ಏಲಕ್ಕಿ ಬೊಕ್ಕೊಂಜಿ ಅರ್ಧ ಲಿಂಬೆ ಐತ ನೀರು ನೆಕ್ ಪುಂಟೋಡು ಇಲ್ಲೇ ಚಮಚಡು ಒಂಜಿ ಚಮಚ ಹಾಪಿನತ್ತು ಲಿಂಬೆದ ರಸ ತುಲೆ ಇತ್ತೆ ಬೊಕ ನಿಕ್ಕೊಂಜಿ ರೋಸ್ ವಾಟರ್ ಪಾಡೊಂದುಲ್ಲೆ ಅವು ಪಾಂಡ ಎಡ್ಡೆ ಕಮ್ಮಿನ ಬರ್ಪುಂಡು ಬಂದು ಇತ್ತೆ ಒಂದೇನು ಶೋಕು ಬೆರದು ಇತ್ತೆ ಒಂದು ಶೋಕು ಕೊದಿ ಬರೋಡ್ತುಲೆ ಇತ್ತೆ ಒಂದು ಕೊದ್ದೆರೆ ಸ್ಟಾರ್ಟ್ ಆಗಿ ಬೊಕ್ಕ ನಮ್ಮ ಮುಚ್ಚಲ ಮುಚ್ಚಿದು ಕರೆಕ್ಟ್ 7 ನಿಮಿಷ 7 ನಿಮಿಷ ಒಂದೇನು ಕೊದ್ದೆವಡು ಮೀಡಿಯಮ್ ಫ್ಲೇಮ್ಡ್ 7 ನಿಮಿಷ ಒಂದು ಕೊದ್ದಿಂಡು ತುಲೆ ಕರೆಕ್ಟ್ 7 ನಿಮಿಷ ಕೈಗೆ ಚೂರಿಂಚ ಅಂಟು ಲಕ್ಕ ಪಾಕ ಬರೋಡು ಜಾಸ್ತಿ ಪಾಕ ಬರೆ ಬಲ್ಲಿ ಗುಲಾಬ್ ಜಾಮೂನು ಪಾಕನು ಒಯ್ತೊನುಜಿ ಸಕ್ಕರೆದ ನೀರನ್ನ ಅಂಚನೆ ಎಣ್ಣೆಲೆ ಬೆಚ್ಚವರೆಗೆ ದೀತೆ ಮುಲ್ಪ ನಮ್ಮ ಒಂದು ಸಕ್ಕರೆದ ನೀರ್ಲ ರೆಡಿ ಆಂಡ್ ಗುಲಾಬ್ ಜಾಮೂನ್ಲ ಹಿಟ್ಟು ಕಲತ್ತಿತ್ತ ಇತ್ತೆ ಒಂದೇನು ನಮ್ಮ ಉಂಡೆ ಮಲ್ತೊನುಗ ಜಾಸ್ತಿ ಒಂದೇನು ಹಿಟ್ಟು ನಮ್ಮ ಇಂಚ ಮಲ್ಪರೆ ಬಲ್ಲಿ ರೋಲ್ ಮಲ್ತದ ನಮ್ಮ ಜಾಸ್ತಿ ಚಪಾತಿ ಹಿಟ್ಟು ಕಲತಿಲಕ್ಕ ಈ ಹಿಟ್ಟನ್ನು ಜಾಸ್ತಿ ಕಲಪರೆ ಬಲ್ಲಿ ಒಂತೆ ಚೂರು ಬೆರ್ನ್ ಮಲ್ತದ ತುಲೆ ಇತ್ತೆ ಎಲ್ಲೆಲ್ಯ ನಮಗೆ ಓ ಸೈಜ್ದ ಗುಲಾಬ್ ಜಾಮೂನ್ ಬೋಡ ಅವು ಸೈಜ್ದ ಹಿಟ್ಟು ನಮ್ಮ ದೆತ್ತಿವನ್ಗ ಮುಲ್ಪ ಯಾನು ಸ್ಟಫಿಂಗ್ಲ ಪಾಡ್ವೆ ಅಂಚದ ಚೂರು ಮಲ್ಲ ಸೈಜೆ ಉಂಡೆ ಮಲ್ತೊಂದುಲ್ಲೆ ಇತ್ತಲೆ ಈ ಉಂಡೆ ನಮ್ಮ ಚೂರಿಂಚ ಚಟ್ಟೆ ಮಲ್ತೊನುಡು ಹೊರ ಪ್ರೆಸ್ ಮಲ್ತದ
ಅವೆಡ್ ಬೊಕ್ಕ ತುಲೆ ಈ ಎಲ್ಯ ಕ್ಯಾರೆಟ್ದ ಸ್ಟಫಿಂಗ್ನ ದೀದ್ ಪೂರಾ ಸೈಡ್ಲ ಇಂಚ ಫೋಲ್ಡ್ ಮಲ್ತೊನುಡು. ಬೊಕೊಂಜಿ ಫ್ರೆಂಡ್ಸ್ ನಿಕ್ಲೆಗ್ ಸಕ್ಕರೆದ ಸಿರಪ್ ಎಂಚ ಮಲ್ಪುನೊಂದು ಪಂಡೆ ಇಕೊಂಜಿ ಟಿಪ್ಸ್ ಪಂಡೆ ಅಂಚನೆ ಒಂದು ಹಿಟ್ಟಲಾತೆ ನಮ್ಮ ಕೈತ ಅಂಗೈಡ್ ಚೂರು ನೆಯ್ಯಿ ಪಾಡ್ದು ಅವಿನ ರೌಂಡ್ ಶೇಪ್ ಕೊರುಡು ಜಾಮೂನುಗು ಉಗುರು ತಾಗರೆ ಬಿಡ್ರೆ ಬಲ್ಲಿ ಬೊಕ ನಮ್ಮೊಂದು ಉಂಡೆ ಮಲ್ಪನಾಗ ಜಾಸ್ತಿ ಒತ್ತುದು ನಮ್ಮ ಅವಿನ ಉಂಡೆ ಮಲ್ಪರೆ ಬಲ್ಲಿ ಅತನಗ ಕ್ರ್ಯಾಕ್ ಬರ್ತದೆ ಪುಡ ಉಂಡು ನಮ್ಮ ಎಣ್ಣೆಡ್ ಕಾಯಿನಾಗ ಬೊಕ ಸಕ್ಕರೆ ಪಾಕ ಪಾಡ್ನಾಗಲ ಪುಡ ಉಂಡು ಅಂಚನೆ ತುಲೆ ಒರಿದಿನ ಪೂರ ಉಂಡೆಲ ಇಂಚ ಸ್ಟಫ್ ಮಲ್ತದು ನಮ್ಮ ರೆಡಿ ಮಲ್ತೊನ್ಗ ಇಂಚನೆ ಶೋಕು ಸ್ಟಫ್ ಮಲ್ತದು ಪೂರ ಕಡೆಟ್ಲ ಬಂದ್ ಮಲ್ತದು ಹಿಟ್ಟನ್ನು ನಮ್ಮ ಚೂರು ನೆಯ್ಯಿ ತಾಗದು ಕೈಕ್ ಅವೇನು ಪ್ರೆಸ್ ಮಲ್ಪಂದೆ ಸೋಕು ರೌಂಡ್ ಮಲ್ಪೊಡುದುಲೆ ಇಂಚ ಪೂರ ಉಂಡೆಲ್ಲ ಇಂಚ ರೆಡಿ ಮಲ್ತೊನ್ಗ ತುಲೆ ಪೂರ ಉಂಡೆಲ್ಲ ರೆಡಿ ಆಂಡ್ ಇತ್ತೆ ನಮ್ಮ ಚೂರು ಎಣ್ಣೆ ಕಾಯ್ದನ ತೂಕ ಒಂಜಿ ಎಲ್ಯ ಉಂಡೆ ಪಾಂಡ ತುಲೆ ಅವು ಮೆಲಾನೆ ಕಾಯ್ದು ಮಿತ್ತು ಬತ್ತಂಡ ಎಣ್ಣೆ ಸರಿಯಾದ ಬೆಚ್ಚಾತನಂದು ಹೈ ಫ್ಲೇಮ್ಡ್ ಕಾಯ್ಪರೆ ಪೋಡ್ಚಿ ಎಣ್ಣೆ ಕಾಯರೆ ದೀನಾಗಲ ಲೋ ಫ್ಲೇಮ್ಡ್ ಕಾಯರೆ ದೀವೋಡು ಇತ್ತೆ ಉಂಡೆಲೆನ್ ಪೂರ ನೆಕ್ಕ ಪಾಡ್ದು ಲೋ ಫ್ಲೇಮ್ಡ್ ನಮ್ಮ ಕಾಯ್ಪೊಡುನೇನು ಚಮಚ ಪಾಡ್ದು ಇಂಚದೊಲೆ ಮೆಲ್ಲ ಚಮಚು ನಿಂಚ ತಿರ್ಗವಡು ಮೇಲೆ ಸೌಂಡ್ ಪೂರ ಪಾಡ್ದು ನಮ್ಮ ತಿರ್ಗಂಡ ಗುಲಾಬ್ ಜಾಮೂನು ಪುಡ ಉಂಡು ಅಂಚಾದು ಮೆಲ್ಲ ಚಮಚುಡು ಇಂಚ ತಿರ್ಗಂಡ ಆಂಡ್ ಇಂಚದೊಲೆ ಚೌಂಟುಡ್ಲ ತಿರ್ಗಂಡ ಆಪುಂಡು ಮಾತ್ರ ಮೆಲ್ಲ ಜಾಸ್ತಿ ಪ್ರೆಸ್ ಮಲ್ಪರೆ ಬಲ್ಲಿ ಇತ್ತೆ ಒಂದು ಕಾಯ್ದು ಉಂದೇನು ಸಕ್ಕರೆದ ಪಾಕಗ್ ಪಾಡುಡು ಸಕ್ಕರೆದ ಪಾಕಲಂದು ಜಾಸ್ತಿ ಬೆಚ್ಚೆಪ್ಪರಲ್ಲಿ ನಮ್ಮ ಬಿರೆಲ್ ಪಾಡ್ನಾಗ ತುಲೆ ಅದಾ ಬೆಚ್ಚೆಪ್ಪುಡು ಆತ ಬೆಚ್ಚೆಪ್ಪನ ಈ ಗುಲಾಬ್ ಜಾಮೂನು ಕಾಯ್ತದು ನೆಕ್ಕ ಪಾಡುಡು ಒಂಜಿ 20 ನಿಮಿಷ ಒಂದೇನು ಮುಚ್ಚಲ ಮುಚ್ಚಿದು ದೀವೋಡು ಆಪುಂಡು ಇತ್ತೆ ತುಲೆ ಪೂರ ಗುಲಾಬ್ ಜಾಮೂನು ಚೂರು ಚಮಚೋಡು ಇಂಚ ಪ್ರೆಸ್ ಮಲ್ತದು ಮುರ್ಕುಲಕ ದೀವೋಡು ಇಂಚ ಬೊಕೊಂಜಿ 20 ನಿಮಿಷ ಯಾವಡು ಯಾನ್ ಮುಲ್ಪ ಮಾತ್ರ ಈ ಪಾತ್ರೆಡ್ ದೆತ್ತದು ನನೊಂಜಿ ಪಾತ್ರೆಗ್ ಶಿಫ್ಟ್ ಮಲ್ತೊಂಡೆ ಒಂತೆ ಗುಲಾಬ್ ಜಾಮೂನು ದಾಯೆಪಂಡ ಒಂಜೆ ಪಾತ್ರೆಡ್ ಆಯ್ಚೆ ಅಂಚ ರಡ್ಡ್ ಪಾತ್ರೆಗ್ ಪಾಡೊಂಡೆ ತುಲೆ ಗುಲಾಬ್ ಜಾಮೂನು 20 ನಿಮಿಷ ಹಾಕಿನ ಏತ್ ಶೋಕಾದ್ ಸಿರಪನು ಒಯ್ತದು ಭಾರಿ ಶೋಕಾದ್ ಬೈದಣ ತುಲೆ ಉಂದೆಂತ ನಿಕ್ಲೆ ಒಂಜಿ ಕಟ್ ಮಲ್ತಲ್ಲ ತೋಜ್ಪಾವೆ ಉಬ್ಬುದು ಮಸ್ತ್ ಶೋಕಾದ್ ಬೈದಂಡು ಇತ್ತೆ ನಿಕ್ಲೆ ಮುಲ್ಪ ಒಂಜಿ ಕಟ್ ಮಲ್ತದ ತೋಜ್ಪಾವೆ ಉಂದೇನು ನಮ್ಮ 20 ನಿಮಿಷ ಸಕ್ಕರೆ ಒಯ್ತಿ ಬೊಕ್ಕ ಒಂತೆ ಪೊರ್ತು ಫ್ರಿಡ್ಜ್ ದೀವೋಡು ಕೋಲ್ಡ್ ತಿಂದರೆ ಬೊಕ್ಕಲ ಮಜಾ ಆಪುಂಡು ಯಾನ್ ಮಾತ್ರ ಮುಲ್ಪ ಫ್ರಿಡ್ಜ್ ದುಂಬೆ ನಿಕ್ಲೆಗ್ ಕಟ್ ಮಲ್ತದ ತೋಜ್ಪಾವೊಂದುಲ್ಲೆ ಫ್ರಿಡ್ಜ್ ದಿಂಡ ಬೊಕ್ಕಲ ಟೇಸ್ಟ್ ಆಪುಂಡು ತುಲೆ ಸ್ಟಫಿಂಗ್ ತುಲೆ ಅಂಚನೆ ಗುಲಾಬ್ ಜಾಮೂನ್ ಏತ್ ಜ್ಯೂಸಿ ಆದ್ ಬೈದನು ತುಲೆ ಜೋಕ್ಲೆಗಂತೂ ಮಸ್ತ್ ಇಷ್ಟ ಆಪುಂಡು ನಮಕ್ಲ ಮಸ್ತ್ ಇಷ್ಟ ಆಪುಂಡು ಮಧ್ಯ ಮಧ್ಯ ಕ್ಯಾರೆಟ್ ತೊಟ್ಟುಗು ಡ್ರೈ ಫ್ರೂಟ್ಸ್ ಪ್ರತಿಕ್ಕನಾಗ ಒಂಜಿ ಮಜಾನೇ ಮಜಾ ನಿಕ್ಲಿಗೆ ಇಷ್ಟ ಆನಂದೆನ್ವೆ ಇಷ್ಟ ಆಂಡ ಆಯ್ನಾತ್ ಜನಕ್ಕೆ ಶೇರ್ ಮಲ್ತು ನಮ್ಮ ಚಾನಲ್ಗೆ ಸಪೋರ್ಟ್ ಮಲ್ಪಲೆ ಲೈಕ್ ಕಮೆಂಟ್ ಮಲ್ಪರೆ ಮರಪೊರ್ಚಿ ಧನ್ಯವಾದ.